ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಭಾರತ ರೇಟ್ ಮೀನು ಕೈಪುನ ಇಂಚಂದ ತೂಕ ಮುಂದೇನು ಮಲ್ಪರೆಗ ಅದೊಂಜಿ 10 ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ, ಮೂಜಿ ಎಸಲ್ ಬೇರ್ ಸೊಪ್ಪು, ಶುಂಠಿ, ಪುಳಿ, ಚೂರು ಪುದೀನ ತೊಪ್ಪು ಇತ ಪೂರ ಎಲ್ಲ ಮಿಕ್ಸಿಗೆ ಪಾಡ್ಲೆ. ಬೆಳ್ಳುಳ್ಳಿ ಯಾನ್ ಮೂಲ ಕಿನ್ನೆ ಕಂಡಿದೆ ತಂದೆಂಜಿ ಪೂರ ಪಾರ್ದೇವೇನ. ಇತ ರುಚಿಗೆ ಬೋಡಾಯಿನ ತುಪ್ಪು ಪಾಡ್ಲೆ, ಸುರುಕ್ ನೀರು ಪಾಡಂದ ಕಡೆಲೆ ಚೂರು ಸಣ್ಣ ಬೊಕ್ಕ ಒಂಜಿ ಕಾಲು ಲೋಟದ ನೀರು ಪಾಡ್ಲೆ ಸಣ್ಣ ಕಡೆಲೆ ಅವೇನ. ಇತ ಮೀನು ಪಾಡ್ಲೆ ಯಾನ್ ಒಂದು ಬಂಗುಡ ಮೀನ್ದೆ ತೊಂದೆ. ಇತ್ತಂಜಿ ಬಾರದೇರೆ ಕೊಂಚೂರು ಎಣ್ಣೆ ಪಾಡ್ಲೆ. ಐಟ್ ಮ್ಯಾರಿನೇಟ್ ಮಲ್ತಿನ ಮೀನ್ ದೀಲೆ ಮಟ್ಪುಲೆ ಕಟ್ಟೋಡು ಒಂದಿಜ್ಜಿದಲ್ಲ. ಒಂದು ರೆಸಿಪಿ ನಿಕುಲ್ ಮಲ್ತು ತೂಲೆ ಮಸ್ತ್ ಲಾಯ್ಕ್ ಹಾಪುಂಡು, ಚೂರು ಖಾರ ಖಾರ ಅದು ಲಾಯ್ಕ್ ಹಾಪುಂಡು. ಇತ್ತೊಂಜಿ ಕಾವಲೆಗೆ ಎಣ್ಣೆ ಪಾಡ್ದು ಬಾರದ ರೇಖ ಕಟ್ಟದಿತ್ತಿನ ಮೀನನ್ನು ಫ್ರೈ ಮಲ್ಪೆ. ಕೊಂಚ ಬಾಯಿ ಮುಚ್ಚಲೆ ಅವು ಸ್ಟೀಮ್ ಅಡಿ ಬೇಯ್ಪುಂಡು ಮೀನು. ಇತ್ತೊಂಜಿ 5 ನಿಮಿಷ ಆತಂಡ ಮೀನಂದೆತ್ ಮಗತ್ ಪಾಡ್ಲೆ. ಕೂಡ 5 ನಿಮಿಷ ಅಂಚನೆ ಕಾಯಲೆ. ತುಲೆ ಇತ್ತ ನಮ್ಮ ಮೀನು ರೆಡಿ ಆತನ ಮಸ್ತ್ ಲಾಯ್ಕ್ ಹಾಪುಂಡು. ಬೆಚ್ಚ ಬೆಚ್ಚನೆ ತಿನ್ನೋಡು ಮಸ್ತ್ ರುಚಿ ಹಾಪುಂಡು. ನಿಕುಲರ್ ಒಂದೇ ಮಲ್ತು ತುಲೆ ನಿಕ್ಲೇಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಅಂಚನೆ ಶೇರ್ ಮಲ್ಪ್ಲೆ. ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ತೀನಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಬರೀಟಿತ್ತಿನ ಬೆಲ್ಲೈಕನ್ ಎಲ್ಲ ಒತ್ತುಲೆ. ಒಂದು ವಿಡಿಯೋ ತೂಯಿನ ಮಾತೆರೆ ಗ್ಲಾಸ್ ಮೇಲೆ